ಈ ಓಡು ದೋಸೆ ಅಥವಾ ಕಪ್ಪ ರೊಟ್ಟಿ ತೋಲೆ ಏತ್ ಲಾಯ್ಕ್ ಮೆದುವಾದ ಬೇಯ್ದುಂಡು ಬ್ರೆಡ್ ದಲಕ ಉಂಡು ತುಂಡು ಮಲ್ತು ತೋಚ್ಪವೆ ತೋಲೆ ಏತ್ ಲಾಯ್ಕ್ ಉರ್ಗುದುಂಡು ಇಂಚಿನ ಓಡು ದೋಸೆ ಅಥವಾ ಕಪ್ಪ ರೊಟ್ಟಿ ಇಲ್ಲಾಡು ಮಲ್ಪೆರೆ ದಾಲೈಚಿ ಈ ವಿಡಿಯೋನು ಸುರುಟುಡ್ದ ಕಿರಿಮಟ್ಟ ತೋಡಾಪುಡು. ನಮಸ್ಕಾರ, CountNCook ಪರವಾದ ತುಳುನಾಡ್ತಾ ಮಾತೆರೆಗ್ಲ ನಮ್ಮ ಊಡಲ್ದಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತ ಅಟ್ಟಿಲು ನಿಕ್ಲೆ ಗೊತ್ತಿತ್ಲಕ್ಕನೆ ಓಡು ದೋಸೆ ಅಥವಾ ಕಪ್ಪ ರೊಟ್ಟಿ ಇಂಚಿನ ಸಾಂಪ್ರದಾಯಿಕ ಅಟ್ಟಿಲು ಅಂಚಿನ ಇಂಚಿವಾದ ಅಟ್ಟಿಲಿಗಾದ CountNCook ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ನ ಫಾಲೋ ಮಲ್ಪರೆ ಖಂಡಿತ ಮರಿಪಡೆ. ಈ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರೆ ಖಂಡಿತ ಮರಿಪಡೆ. ದೋಸ್ತಿ ಅಡ್ಡ ಶಾಲ ಮಲ್ಪೆ ಚೂಲ ಪೂರ್ತಿ ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ್ಸರ್ ಮಲ್ಪೆ 4 ಕಪ್ಸ್ ತಾತ ದೋಸೆ ದರಿನ ಕಡಿಮೆ 2 ತಾಸು ಆಂಡಾಲ ನೆನಪು ನೆಡ್ತಾವ್ರ ಕಡೆವರೆ ಅನುಕೂಲ ಸುಮಾರು 2 ತಾಸು ಸಾಯ್ಬೇಕ ಕಡೆಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾದೆ ತಂದ್ಲೆ 2 ತಾಸು ನೆನೆತಿತ್ತಿನ ದೋಸೆ ದರಿನ ಐತ ನೀರಿನ ಅರ್ಥದ ಪಾಡ್ಲೆ. ನಾಲ್ಕು ಕಪ್ಸ್ ತಾತ ದೋಸೆ ದರಿಕ 2 ಕಪ್ಸ್ ತಾತ ಪಿರಿದಿತ್ನ ತಾರಾಯ್ ಈತ ಪ್ರಮಾಣಗ ಒಂಜಿ ಎಲೆಗೆ ಈಸಲ್ ಚಮಚದಾತ ಉಪ್ಪು ಬೊಕ್ಕ ಬೊಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಕಡೆದೀತಿನವನೇ ಇಂಚಿನೊಂಜಿ ತೋಪುಡ್ದಿತ್ತೊನ್ಲೆ ನಮ್ಮ ಮಸ್ತ್ ಪ್ರಮಾಣ ಬಂದ ಕಡೆವನೆ ಹಿಡ್ದವ್ರ ನಮಕ್ ಮೂಜಿ ಸರ್ತಿ ಕಡೆವಡಾಂಡ ತುಲೆ ಈತ ಪ್ರಮಾಣದ ಬಂದೋಗು ನಮ್ಮ 2 ಎಲೆ ಗೀಸಲ್ ಚಮಚದಾತ ಉಪ್ಪು ಗಲಸದ ಕಡೆವನಗನೆ ಬಂದವಂತೆ ದಪ್ಪ ಎತ್ಲಕೊಂಡು ಆಯ್ಕೊಂತೆ ನೀರು ಮಾಯ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಂದ ಏತು ದಪ್ಪ ಉಪ್ಪೋಡು ಏತು ತೆಲ್ಪು ಉಪ್ಪೋಡು ಪಂಡದ ನಿಕ್ಲೇತುದು ಅಂದಾಜಿ ಮಲ್ತೊನ್ಲೆ ಸಾಮಾನ್ಯವಾದ ಕಪ್ಪ ರೋಟಿದ ಬಂದನ ಉರ್ಗಾವು ಜೇರ ಆಣ ನಮ ಅಂಚತ್ ನಮ್ಮ ಮೂಜಿ ತಾಸು ಉರ್ಗಾವ ಅಪ್ಪಗ ದೋಸೆ ಬಾರಿ ಲಾಯ್ಕ್ ಬರ್ಕೊಂಡು ದೋಸೆ ಕಾಯ ಹೊಡೆದುಂಬು ಊಡನ್ನು ಕಡಿಮೆ 5 ನಿಮಿಷ ಹದ ತೋಟು ಬೆಚ್ಚವರದಿಲೆ ಊಡು ಬೆಚ್ಚ ಆಯ್ಬೇಕ ಒಂತೆ ತಾರದ ಎಣ್ಣೆಡೆ ಚೇತೊನ್ಲೆ ಇತ ಎಣ್ಣೆ ಕಾಯರೆ ಜಾಸ್ತಿ ಪೊಡ್ತು ಬುಡ್ಚಾಂಡ್ ದಾಯಪಂಡ ಊಡು ಕಾಯ್ದತನತೆ ಇತ 2 ಸೌಂಟ್ ದಾತ ಬಂದ ಮೆಪ್ಲೆ ಇತ ಮುಚ್ಚಲ ಪಾಡ್ದ ಹದ ತೋಟು ಮೂಜಿ 4 ನಿಮಿಷ ಕಾಯಲೆ ಮೂಜಿ 4 ನಿಮಿಷ ಆಯ್ಬೇಕ ದೋಸೆ ಲಾಯ್ಕ್ ಕಾಯ್ದನತೆ ಲಾಯ್ಕ್ ಉಬ್ಬುದುಂಡು ನನ ದೆಪ್ಪೊಲಿ ತೂಲೆ ಎಣ್ಣೆ ಪಾಡ್ನಿಡ್ದವರ ದೆಪ್ಪೆರೆಗ್ಲ ಬಾರಿ ಸುಲಭ ಒಂದೇ ನಮನೆ ಒರಿದ್ನ ದೋಸೆನ್ಲ ಕಾಯಲೆ ಸಾಮಾನ್ಯವಾದ ಪರವರುಡು ಇತ್ತಿನಕ್ಲೆಗ್ ಊಡು ತಿಕ್ಕಂದು ಅಂಚಪ್ಪನಗ ಕಾವಿಳ್ಳ ಮಲ್ಪೊಲಿ ಆ ರೆಸಿಪಿ ನಮ್ಮ ದುಂಬೆ ಅಪ್ಲೋಡ್ ಮಲ್ತದ ಲಕ್ಷದ ಮಿತ್ತು ವ್ಯೂಸ್ ಉಂಡು ತುವೇರೆ ಮನಸ್ಸಿತ್ತಂಡ ಆ ರೆಸಿಪಿ ತೂಲೆ ಆ ರೆಸಿಪಿ ಎನ್ನ ಆದಿತ್ತಂಡು ಅಂಚಿನ ಇನಿತ ರೆಸಿಪಿ ಎನ್ನ ಮಮ್ಮಿನ ಒಂದು ಅಪ್ಪೆ ಮಗನ ಚಾನಲ್ ಪಂಡದ ನಿಕ್ಲೆ ಗೊತ್ತಂಡತೆ. ಹೇ ಓಡು ದೋಸೆ ಅಥವಾ ಕಪ್ಪ ರೋಟಿ ತಯಾರಾತನೆ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಇಂಚಾತನ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ CountNCook ಪುದಡಿತ್ತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ನ ಫಾಲೋ ಮಲ್ಪೆರೆ ಖಂಡಿತ ಮರುಪಡೆ. ಸೊಲ್ಮೆಲ ಚಾವ್ ಗುಡ್ ಬೈ.